ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ. ಮರಿഞ്ഞ ಖುಷಿದ ವಿಷಯ ಅಂತ ಬಂದಾಗ ಪಾಂಡಿಚೇರಿದ ಪಾರಮಾಲುಡು ಜನವರಿ 31ಕ್ಕೆ ಸ್ಕಂದ ಸೊಲ್ಯೂಷನ್ಸ್ ಬೊಕ್ಕ C19 ಸಂಸ್ಥೆ ಆಯೋಜನೆ ಮಲ್ದಿನಂಚಿನ ತುಳು ಸಿನಿಮೋತ್ಸವ ತುಳು ಸಿನಿಮೋತ್ಸವ ತುಳು ಸಿನಿಮೋತ್ಸವ ತುಳು ಸಿನಿಮೋತ್ಸವ ತುಳು ಸಿನಿಮೋತ್ಸವ ನಡೆಪೆರೋಡು. ಆಲ್ ದ ಬೆಸ್ಟ್ ತುಳು ಸಿನಿಮೋತ್ಸವ. ಯಾನ್ ಬರೊಂದುಲ್ಲೆ ಎನ್ನ ಫ್ಯಾಮಿಲಿ ದೊಟ್ಟುಗು ನಿಕ್ಕುಲ ಬಲೆ ನಿಕ್ಕುಲ್ನ ಫ್ಯಾಮಿಲಿ ದೊಟ್ಟುಗು. ತುಳು ಸಿನಿಮೋತ್ಸವ 31 ಜನವರಿ 2015 ಶನಿವಾರ ಸಂಜೆ 5 ಗಂಟೆಗೆ ನಿಮ್ಮ ಮಂಗಳೂರಿನ ಫೋರಂ ಫಿಜಾ ಮಾಲ್ನಲ್ಲಿ. ತುಳುನಾಡ ಸಂಭ್ರಮ ಈ ಕಲೆತ ಸಂಗಮ ಕಲೆಕಾದು ಪೊನಿಪೂನ ತುಳುವೇರೆ ಸಂಗಮ ಕಲೆಕಾದು ನೆಲೆಕಾದು ಈ ನಾಡು ನುಡಿಕಾದು ಪೆನ್ಪಿನ್ನಕ್ಕಲೆನ್ನ ಉತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ.